कमेंट मनपुले बाका लाइक बाका शेयर मनपुले बाका कमेंट ना मनपुले वाव सुपर पंदु बोनी हाय मातेरिग्ला ಎಂಚೊಲ್ಲ ಮಾತೆಲ್ಲ ಸೊ ಯಾನು ಇನ್ನಿದಾದೆ ಲಾಗ್ ಮಂದಿನಿ ಪಂಡ ಪೊಕ್ಕಡೆ ಒಂಜಿ ಶಾರ್ಟ್ ವಿಡಿಯೋಗೋಸ್ಕರ ಇತ್ತೆನ್ನ ಒಂಜಿ ಲಾಗ್ ಐಕೋಸ್ಕರ ಯಾನು ಶಾರ್ಟ್ ವಿಡಿಯೋ ಮನ್ಪರೆ ಮುಲ್ಪ ರೆಡಿ ಮಂತು ದೀತೆ ದಾದ ಶಾರ್ಟ್ ವಿಡಿಯೋ ಪಂಡ ಒಂಜಿ ದಾದನ ಕೋಡೆ ಎಂಗ್ಲೆಗು ತರಕಾರದ ಅಂಗಡಿ ಪೋನಾಗ ಪರಂದು ಪೋಡಿ ಮನ್ಪುನ ಪರಂದುಂಡತೆ ಅವತಿಯ ಸೊ ಅಂಚದು ಏತು ಇನಿ ಬೇಗ ಮನ್ಪುಗ ಮನ್ಪು ಎಕಡು ಪಿದಾಡ್ದ ಒಂದು ಲಾಗ್ ಒಂದು ವಿಡಿಯೋ ಮನ್ಪರೆ ಶಾರ್ಟ್ ವಿಡಿಯೋ ಮನ್ಪರೆ ಬೇಗ ಮನ್ಪುಗ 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 ಪಂದ್ ಸೊ ಅಂಚಾದು ಈತ್ ಪೊರ್ತಾಂಡು ಪೂರ ಬೇಲಾದ ಮೀದು ಪೂರ ಈತ್ ಪೊರ್ತಾಂಡ ಕತ್ತಲೆ ಒಂದು ಬರ್ತದೆ ಗಂಟೆ ಇತ್ತೆ ಬೇಗ ಕತ್ತಲೆ ಹಾಪುನು 6 ಗಂಟೆನಾಗನೆ ಕತ್ತಲೆ ಹಾಪುನು ಸೊ ಅಂಚಾದು ಇತ್ತೆ ಒಂಜಿ ರಪ್ಪ ಮನ್ಪುಗ ಪಂದ್ ಅಂಚ ಬಕ್ಕ ದಾಲೇಜಿಂದ ಈಗ ಪೂರ ರೆಡಿ ಮಂತ್ ದೀತೆ ಮೈದಾ ಅರಿತ ಪೊಡಿ ಒಂಚೂರು ಮಂಜಾಲು ಒಂಚೂರು ಜೀರಿಗೆ ಬಕ್ಕ ಮೂಲು ಬನಾಲೆ ಪೂರ ರೆಡಿ ಮಂತ್ ದೀತೆ ಅಂಚನೆ ಕಡೆ ಒಂಜಿ ವಿಡಿಯೋ ಶೇರ್ ಮನ್ಪುಗ ಪಂದ್ ಸೊ ಶಾರ್ಟ್ ವಿಡಿಯೋದ ಪಂದು ಪೊಡಿ ಮನ್ಪುನ ವಿಡಿಯೋ ಇತ್ತೆ ಸೊ ಶಾರ್ಟ್ ವಿಡಿಯೋಗೆ ಪಾಡ್ರೆ ಬಟ್ ತೂಕ ಇನಿ ಏನು ಓಲ ಲಾಗ್ ಪಾಡ್ದಿಜ್ಜಿ ಕೋಡೆ ಪಾಡ್ದಿತ್ತೆ ಅಂಚ ಒಂದೇನೋ ಒಂಜಿ ಪಾಡ್ಗ ಬಂದಿತ್ತೆ ಮಂತದ ತೂಕ ಅಂದ್ರೆ ಇತ್ತೆ ವಿಡಿಯೋ ಎಡಿಟಿಂಗ್ ಅನಾಗ ಏತ್ ಕೊಡ್ತಾಪ ನಂದು ಗೊತ್ತುಜಿ ಸೊ ಓಕೆ ರೆಡಿ ಮಂತುಗ ಎಲ್ಲ ಮುಲೆ ನನ್ನ ಸ್ಕೂಲ್ ಉಂಡು ಇನಿ ರಜೆ ಅಲ್ಲಿ ಮಂಡೆ ಪಂಡಕನ ಕೋಡೆ ಫೆತ್ ಪ್ರೋಗ್ರಾಮ್ ಇತ್ತನದ ಅಂಚದು ಇನಿ ಮಂಡೆ ರಜೆ ಕೊಡ್ತೀರಿ 2 ದಿನ ಕನ ಫೆಸ್ಟಿವಲ್ ಇತ್ತನದ ಸೊ ಅಂಚದು ಅಂದ್ರೆ ಇಲ್ಲಿ ಕಾಂಡೆ ಬೇಗ ಮನ್ಪುಡು ಅಂದ್ರೆ ನೀನು ಶಾರ್ಟ್ ವಿಡಿಯೋಗು ಟೈಮ್ ಪಂಪು ನಾವು ಯಾನೊಂಜಿ ಕೊಲ್ಲರ ಕುಲ್ಲಿಯ ಸ್ಟಿಚಿಂಗ್ ಸೊ ಪಾಪ ಅಲ್ಲ ಇನ್ನ ಫ್ರೆಂಡ್ನ ಬಾಲ್ತ ಅಲ್ಲಿಗೆ ಅರ್ಜೆಂಟ್ ಕೊರ್ರಂಡಿಲ್ಲ ಫಂಕ್ಷನ್ ಎಂಕ್ಲು ನೆನಪಿಜ್ಜಿ ಎಪ್ಪ ಕೊರ್ರೆ ಬಂದು 14 ತಾರೀಕು ಬಂತಲ್ಲ ಮರ್ರೆ ಕಥಾ ಗೊತ್ತಿದ್ದಿ ವೈಶಾಖನ ಸೊ ಅವೊಂದು ಡ್ರೆಸ್ ಸ್ವಲ್ಪ ಕುಲ್ಲಿನ ಹೆಂಗೆ ಇಡೀ ಈತ್ ಕೊಡ್ತಾಂಡ ಆಯ್ತು ನಡುಟು ಬೇಲೆ ಪುಡದು ಇಲ್ಲದ ಸೊ ಅಂಚ ಇತ್ತೆ ಓಕೆ ಹಿಂಗನಾಯ್ತೆ ಶಾರ್ಟ್ ವಿಡಿಯೋಗೆ ಮನ್ಪರೆ ಏನು ವಿಡಿಯೋನು ಮಂತೀನಿ ಸೊ ಅಂಚ ಅವೆನಿಕ್ಲೆ ಶೇರ್ ಅನ್ಪಗಂದ ಆತೆ ಪರಂದು ಪೋಡಿದ ಶಾರ್ಟ್ ವಿಡಿಯೋ ಮನ್ಪರಬಹುದು ಪರಂದು ಪೋಡಿ ಪುಸ್ತಕ ದಾದ ಒಂದು ಲಾಸ್ಟ್ ಟೈಮ್ಲ ಸೇಮ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದಿತ್ತೆ ಶೋಕ್ ಆದಿತ್ತು ಬಟ್ ಇನಿ ತೂಕ ಪರಂದು ಪೋಡಿದ ಅವಸ್ಥೆ ತೂಲೆಗೆ ಆತನ ಇಂಚ ಬೈದನು ಎಟ್ಟು ಪೂರ ಚೋಲಿ ಉಂಟುದು ಪೂರ ಲಕ್ಕೊಂಡು ಬೈದನು ಎಂಚಿನ ಮಾರೆ ಇದು ಎಲ್ಲ ಫ್ಲಾಪ್ ಏನ್ ಆತ ಬಂಗಡ ಶಾರ್ಟ್ ವಿಡಿಯೋ ಕೆಲ ಕ್ಲಿಪ್ಪಿಂಗ್ ಇತ್ತೆ ಚೋನಿ ಪರಂದು ಪೋಡಿದ ವಿಡಿಯೋ ಫ್ಲಾಪ್ ಯಾ ದೇವಲಗೆ ಪರಂದು ಪೋಡಿ ಆಗಿಲ್ಲ ಹೌದೌದು ಪರಂದು ಪೋಡಿಯಾ ಅಂಚ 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 ಅದೊಂದು ಒಂಚಿ ಓಕೆ ಒಂಚೂರು ಒಂದು ಉಪ್ಪಾಡು ಒಂಜಿ ಪಕ್ಕ ವಿಡಿಯೋ ಬೋಡದ ಉಪ್ಪಾಡ ಇಟ್ಲ ಒಂಚೂರು ಸರಿ ಬೈದಂದಿದ್ದ ಸೆಕೆಂಡ್ ಟೈಮ್ ಇದು ಪರಂದು ಪೋಡಿ ಇಂಚ ಅಂಡ್ ದಾದಂತ ಅಬ್ಜಿ ಬಜ್ಜಿ ಪರಂದದ ಬಜ್ಜಿ ಬನ್ಕ ನೆಕ್ಕೊಂಜಿ ಕೊಸಾತ್ ಕುದರ್ ಪೋಡಿ ಆತ ಬಜ್ಜಿ ಬಜ್ಜಿ ಬಂಡಲ ಪೋಡಿ ಅವೇ ಒಂಜೆ ಒಂಜಿ ಆಟಿಂದಿಲ್ಲ ಇಂಚ ಬರ್ತದೆ ಪರಂದು ಪೋಡಿ ಫ್ಲಾಪ್ ವಿಡಿಯೋಗೆ ಬೋಡ ಒಂದು ಒಂತೆ ಓಕೆ ಇದು ಒಂಚೂರು ಸರಿ ಬರ್ತದೆ ಸೆಕೆಂಡ್ ಟೈಮ್ಗ ಯಾನು ಒಂದಿಕ್ ದಾದಾಪುರ ಇಂಗ್ರೀಡಿಯೆಂಟ್ಸ್ ಪಂಡ ಮೈದಾ ಅರಿತ ಪೊಡಿ ಚೂರು ಕೊಂಚೂರು ಕಾರ್ನ್ ಫ್ಲವರ್ ಕೊಂಚೂರು ಸಕ್ಕರೆ ಕೊಂಚೂರು ಅಡಿಗೆ ಸೋಡಾ ಟೇಸ್ಟ್ ಉಪ್ಪು ಈತೆ ಪಾಡ್ದೆ ನೆಕ್ಸ್ಟ್ ಏನು ಹೂವಣ್ಣಲ್ಲ ಮಿಸ್ಟೇಕ್ ಪಾಡ್ದೇನಾ ಮೂಲ ಪಾಡ್ರೆ ಬಂದಿತ್ತಲ್ಲ ಬಂದೊಂದು ಕಮೆಂಟ್ ಮಾಡ್ತೇನೆ ಇಂಚ ಬೈತು ಸೆಕೆಂಡ್ ಅಣ್ಣಲ್ಲ ಮಲ್ಲಿಜಿ ಶಾರ್ಟ್ ವಿಡಿಯೋ ನಂಗೆ ಕಂಪ್ಲೀಟ್ ಮನ್ಪೇನು ಶಾರ್ಟ್ ವಿಡಿಯೋಗೆ ಬೋಡತ್ತ ಶಾರ್ಟ್ ವಿಡಿಯೋ ಕಂಪ್ಲೀಟ್ ಮನ್ಪೆ ದೇವರೇ ಬರಗಜ್ಜ ಸರಿ ಬರಡು
ಟೇಸ್ಟೆಡ್ ಉಂಡತಾ ಟೇಸ್ಟೆಡ್ ಉಂಡು ಮಾತ್ರ ಕಾದ ನಾವು ಕಡ್ಡಿಗೆ ಇಂಚ ಆಯ್ತು ಫಸ್ಟ್ ಇಂಚ ಬರ್ತದೆ ತಾಯಿ ಬಂದು ಸೆಕೆಂಡ್ ಥರ್ಡ್ ಟೈಮ್ದೆಲ್ಲ ಓಕೆ ಅಲ್ಲೆಲ್ಲ ದಿತ್ಯ ಅಂದ್ರಲ್ಲಿ ಬತ್ತಲ್ಲ ದಿತ್ಯಂಗನ ದಿತ್ಯ ಬತ್ತಿಯರ ಅಲ್ಲಿ ಹಾಯ್ ಮಂಪುಲೆ ಹಾಯ್ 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 ಪರಂದು ಪೋಡಿ ಬೋಡೆ ರೇಗ ಬೋಡೆ ಹಾಯ್ ಮಂಪುಲೆ ಎಣ್ಣೆ ರಟ್ಟುಂಡು ಬೋಲೆ ಬೋಲೆ ಪಿದೈ ಬೋಲೆ ಆಯಾಪುಂಡು ಆಯಾಪುಂಡು ಅಯ್ಯೋ ಎಣ್ಣೆ ನಕ್ಕೊಂಚು ಮಾರೈತಿ ಓಕೆ ಅಂದೆ ಹೆಂಗನ ಪರಂದು ಪೋಡಿ ತಿಂದದು ಖಾಲಿ ಆಂಡು ಮುಲ್ಪ ಪ್ಲೇಟ್ ನಕ್ಕೊಂದಿಲ್ಲ ಯಾಯ್ಜಿಗಲಿ ನಾನು ಶಾರ್ಟ್ ವಿಡಿಯೋಗೆ ಬಂದೆ ಪರಂದು ಪೋಡಿ ಮಾತ್ರ ಬೇಕು ಅವು ಓವರ್ ಆಂಡ್ ಹಾಂ ಓಕೆ ಹೆಂಗನ ಶಾರ್ಟ್ ವಿಡಿಯೋ ತೂಲೆ ನಾನು ಪಾಡ್ದೆ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪ್ಲೆ ಲೈಕ್ ಬಾಕ ಶೇರ್ ಮನ್ಪುಲೆ ಕಮೆಂಟ್ ನಾ ಮನ್ಪುಲೆ ವಾವ್ ಸೂಪರ್ ಪಂದು ಬೋಡಿ ವಾವ್ ಸೂಪರ್ ಪರಂದು ಪೋಡಿಗೆ ಅದಕ್ಕೆ ಟೈಟಲ್ ಲಂಚಿನ ದೀಕನ ಅಂದೀನಿ ವಾವ್ ಸೂಪರ್ ಪರಂದು ಪೋಡಿ ಬಂದು ಓಕೆ ಬಾಯ್ ಬಾಯ್